ನಿನ್ನ ಮೊಬೈಲ್ ದಾನೆ ಸ್ವಿಚ್ ಆಫ್ ಬರ್ಪುಂಡು ಚಾರ್ಜ್ ಖಾಲಿ ಆತನ ಅಂಚ ಸ್ವಿಚ್ ಆಫ್ ಆತೀನಿ. ಹಾ ಹೆಂಗ್ ಗೊತ್ತಾಂಡ್ ಇನಿ ರಕ್ಷಾ ಬಂಧನ ನಿನ್ನ 3 ಜನ ಫ್ರೆಂಡ್ಸ್ ನಾಕ್ಲು ಹ್ಯಾಪಿ ರಕ್ಷಾ ಬಂಧನ ಅನ್ನ ಅಂದು ಫೋನ್ ಬೊಕ್ಕ ಮೆಸೇಜ್ ಮಲ್ಪೆರೆ ಬಲ್ಯತ ಐಕ್ ಈ ಮೊಬೈಲ್ ಸ್ವಿಚ್ ಆಫ್ ಮಲ್ದ ಅಂದ ದಾಯಿ ಮೊಬೈಲ್ ಸ್ವಿಚ್ ಆಫ್ ಮಲ್ತೀನಿ ವಿಶ್ ಮಲ್ತಂಡ ದಾದಾಂಡ್ ಅಕ್ಲೆಗ್ಲೊಂಜಿ ಅನ್ನೆ ಮೆಗ್ಗೆ ಜಿನ್ನಿಕ್ ವಿಶ್ ಮಲ್ಪುನಿ ಐಟ್ ದಾದಾಂಡ್ ಆಗ ಆಯನ 3 ಜನ ಗರ್ಲ್ ಫ್ರೆಂಡ್ಸ್ ನಾಗ್ಲು ರಕ್ಷಾ ಬಂಧನಗ ವಿಶ್ ಮಲ್ಪೇರಿಂದು ಪೋಡಿಗೆ ಅಂಚದಾಲೆಜ್ಜಿ ಅಣ್ಣ ಅಣ್ಣ ರಕ್ಷಾ ಬಂಧನ ದಾದ ಗಿಫ್ಟ್ ಕೊರ್ಪ ದಾದಾ ನಿಕ್ ಗಿಫ್ಟ್ ಮೋನೆ ಪೂಜಾರೆ ಬೊಂಜ ಕೊರ್ಪ ಆವ ಯಾನ್ ನಿನ್ನ ಅನ್ನದ ಪುಟ್ಟಿನೆಕ್ ಈಯೆ ಎಂಕ್ ಗಿಫ್ಟ್ ಕೊರಡು ಏ ಅಮ್ಮ ತೂಲೆ ಅನ್ನೆ ಎಂಚ ಪಾತೆರೊಂದುಲ್ಲೆಂದು ಈ ತಾಯಿ ಅಂಚ ಪನ್ಪುನಿ ಅಲ್ಲಿಂದ ಮೆಗ್ದಿಯತ ದಾದಂಡಲ ಗಿಫ್ಟ್ ಕೊರ್ಲಾಲೆಗ್ ಪೋಲೆ ಅಮ್ಮ ಮೊಲೆ ಗಿಫ್ಟ್ ಕಟ್ಟುನಿ ಒಂಜಿ ರಾಕಿ ಅವಲ 5 ರೂಪಾಯಿದ ಮಾತೇರ್ಲ 100-200 ರೂಪಾಯಿದ ಕಟ್ಟುಂಡ ಮೋಲ 5 ರೂಪಾಯಿದ 10 ರೂಪಾಯಿದ ಕಟ್ಟುನಿ ಪೋಯ್ ಸರ್ತಿ ಒಂಜಿ ಕಟ್ಟದಲ್ ಅವು ಒಂಜಿಗಳಿಗೆ ಏನಾಗಿ ಇಜ್ಜಂಡು ಆತು ಸೋಕುದ ಏ ಲಾಸ್ಟ್ ಟೈಮ್ ಎಂಡ ಕಾಸಿ ಇಜ್ಜಂಡು ಈ ಸರ್ತಿ ನಿಕ್ 200 ರೂಪಾಯಿದ ರಕ್ಷಾ ಬಂಧನ ಕೊರ್ಪೆ ಎಂಗ್ ಮಲ್ಲ ಗಿಫ್ಟ್ ಕೊರಡು ಈ 200 ರೂಪಾಯಿದ 2000ದ ಕಟ್ಟುಂಡಲ ಈ ಸರ್ತಿ ಗಿಫ್ಟ್ ಕೊರ್ಪುಜಿ ಬಂಡ ಕೊರ್ಪುಜಿ ನಿಕ್ಕೊಂಜಿ ಮೆಗ್ದಿಗೊಂಜಿ ಗಿಫ್ಟ್ ಕೊರ್ರಾಪುಜಿ ಈರ್ ಪನ್ಲೆ ಅಮ್ಮಾಯಗ್ ಗಿಫ್ಟ್ ಕೊಡ್ಚಿಂಡ ಆಡೆತ್ತಿನ ಮೊಬೈಲ್ ಕಾಸು ಪೂರ ಅಂದೆ ತೊನ್ವೆ ಈ ಅಂಚದಾಯ ಮಲ್ಪ ಪಾಪ ದಾದನ ಬಾಲೆ ಗಿಫ್ಟ್ ಕೇಂಡು ಕೊರ್ರಾಪು ಜನಿಕ್ ಬಾಲೆ ನಂದು ಮದಿಮೆ ಅರೇತಲ್ ಬಾಲೆಗೆ ಬಾಲೆ ಏ ಅಣ್ಣ ಗಿಫ್ಟ್ ಕೊಡ್ಜಿನ ನಿನ್ನ ಫ್ರೆಂಡ್ಸ್ ನಾನು ಇಲ್ಲಾಗ್ ಲೆಪ್ಪೆ ರಾಖಿ ಕಟ್ಟಾರೆ ಗಿಫ್ಟ್ ಅಕ್ಲೆ ಲೆಪ್ಪಡ ಅತ್ತ ಗಿಫ್ಟ್ ಕೊರ್ಪನ ಏ ಬರ್ಚಿ ಎಂಕ್ ಇಪ್ಪನೇ ಗರ್ಲ್ ಫ್ರೆಂಡ್ 3 ಜನ ಅವಳ ಬಂಗಾಡ್ ಫ್ರೆಂಡ್ಸ್ ಮಂತೊಂದೆ ಈ ಅಕ್ಲೇನ್ ಮಾತ್ರ ಲೆಪ್ಪೊಡ್ಚಿ ಅಂಚಂಡ ಯಾನ್ ದಾದಕೇನ್ವೆ ಐನ್ ಗಿಫ್ಟ್ ದೆತ್ಕೊರುಡ ಅವ ಹಾ ನಿನ್ನರ್ದು ಮಲ್ಲ ದಾದ ಬೋರ್ಡು ನಿಕ್ ಪನ್ ದೇವೇರ್ ಕೊರ್ನ ತಂಗಿ ದಾದ ಬೋರ್ಡು ಪನ್ ಹಾ ಯಾವ ನಿನ್ನ ಬುದ್ಧಿ ಹೆಂಗ್ ಗೊತ್ತುಂಡು ಈ ಸರ್ತಿ ಎಂಕ್ ಡೈಮಂಡ್ ನೆಕ್ಲಿಸ್ ಬೋರ್ಡು ಅವು ಎಲ್ಲ ಕಾಂಡಿರ್ದುಲ ಎಂಕ್ ಡೈಮಂಡ್ ನೆಕ್ಲಿಸ್ ಕನತ್ ಕೊರಡು ಜಿನ ನಿನ್ನ ಫ್ರೆಂಡ್ಸ್ ನಿತ್ಯನ ಇಲ್ಲಾಗ್ ಲೆಪ್ಪೆ ಹಾ ನೆಕ್ಲಿಸಾ ಅವಳ ಡೈಮಂಡ್ ನೆಕ್ಲಿಸ್ ಯಾನೆನ್ನ ಕಿಡ್ನಿನೆ ಮಾರ್ದೆ ನಿಕ್ ನೆಕ್ಲಿಸ್ ಕೊನೋಡಾತಿ ದೇವರೇ ಇರೇ ಕಾಪ್ಲಿ